ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಚಪಾತಿ ಮಂತದು ತೋಜ್ಪಾವೊಂದುಲ್ಲೆ. ಇಂದು ಲೇಯರ್ ಚಪಾತಿ ಮಸ್ತ್ ಲೇಯರ್ ಬರ್ಪುಂಡು. నేను ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಒಂಜಿ ಕಪ್ಪುದಾತು ಗೋದ್ದ ಬೊಡಿನ ದೆತೊಂದೆ. ಐಕ ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಬೋಡಾಯಿನಾತು. నేను ಒಂತ ಪೊರ್ತು ಇಂಚನೆ ಮಿಕ್ಸ್ ಮಂತೊಂಡಾಂಡು. ಇತ್ತೆ ಯಾನು ನೀರ್ನು ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ. ಅಂಟು ಮನ್ಪುನಾಗ ಒಂತಂತೆ ನೀರ್ನು ಪಾರ್ದು ನಮ ಅಂಟು ಮಂತೊಂಡಾಂಡು. ಇತ್ತೆ ಯಾನು ಪಿರ ಒಂತೆ ನೀರ್ನು ಪಾಡೊಂದುಲ್ಲೆ. ನನಂದೇನು ಸರೀಟ್ ಅಂಟು ಮಂತೊಂಡಾಂಡು ತುಲ್ಲಿ ತೋಜ್ಪಾವೊಂದುಲ್ಲೆತ್ತಿ. ಇತ್ತೆ ನಮ ಎಣ್ಣೆನು ಪಾರ್ದು ಅಂಟು ಮನ್ಪೊಡು. ಯಾನ್ ಮೂಲು ಒಂತೆ ಎಣ್ಣೆನು ಪಾಡೊಂದೆ. ನನ್ನಂದೇನು ಸರೀಟುಂದೆ ಅಂಟು ನಿಂಚ ಸರೀಟು ನಮ ಮಂತೊನೋಡು. ಇತ್ತೆ ಪಿರ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ನನ್ನ ಪೂಜಿದು ನಮ ಒಂತೆ ಅರ್ಧ ಗಂಟೆದ ಪೊರ್ತು ನನ್ನ ದೀವೊನೋಡು. ಗೋದ್ದ ಪೊಡಿನ ಅಂಟು ಮಂತದು ನಮ ಏತು ಪೊರ್ತು ಬುಡ್ಪತುಲ್ಲೆ ಆತು ಮೆತ್ತನೆ ಅದು ಬರ್ಪುಂಡು ಚಪಾತಿ. ಇತ್ತ ಅರ್ಧ ಗಂಟೆ ಆತುಂಡು ತುಲೆ ತೋಜ್ಪಾವೊಂದುಲ್ಲೆ ಮಸ್ತ್ ಮೆತ್ತನೆ ಬೈದುಂಡು. ನನ್ನ ನಮಕ್ ಏತು ಮಲ್ಲ ಬಾಲ್ ಬೋಡು ಆತು ಮಲ್ಲ ಸೈಜ್ಡ್ ನಮ ಬಾಲ್ನು ಮಂತೊಂಡಾಂಡು. ಉಂಡೆನ್ ತುಲೆ ಸರೀಟ್ ಇಂಚ ಒಂಜಿ ಶೇಪುಗು ಕನವೋಡು. ಒಂಜಿ ಕಪ್ಪು ಗೋದ್ದ ಬೊಡಿಟ್ 4 ಉಂಡೆ ಆತುಂಡು. ಒಂತೆ ಗೋದ್ದ ಬೊಡಿನು ಪಾಡೊಂದೆ. ಇತ್ತ ಒಂಜಿ ಉಂಡೆ ಎಂದೆದುದೈಟ್ ದೀದು ಲಾಟೊಂದುಲ್ಲೆ. ಮಸ್ತ್ ಮಲ್ಲ ಲಾಟೊನ್ನ ಬೊರ್ಚಿ ಒಂತೆ ನಮ ಲಾಟುದು ಒಂಜಿ ಬಿಸತಿಡ ಇವೆನು ಕಟ್ ಮಂತೊನೋಡು ತುಲೆ ಇಂಚನೆ ಕಟ್ ಮಂತೊಂಡಾಂಡು. ನನ್ನ ಐಕೆ ಎಣ್ಣೆನು ಪಾಡೊಂದುಲ್ಲೆ. ಒಂಜಿ ಬ್ರಷ್ ಇಟ್ಟು ಎಣ್ಣೆನು ಪಾಡೊಂಡಾಂಡು. ಇತ್ತ ಐಕ್ ಗೋದ್ದ ಪೊಡಿನು ಪಿರ ಪಾಡೊಂದುಲ್ಲೆ. ಗೋದ್ದ ಪೊಡಿನು ಒಂತೆ ಮಸ್ತ್ ಪಾಡೊಂದು ಇಂಚ ಪೂಜೆ ಉಂಡಾಂಡು. ನನ್ನ ಇಂಚ ಅವೆನು ಮಡಿಪೋಡು ಇಂಚ ತುಲೆ ತೋಜ್ಪಾವೊಂದುಲ್ಲೆತ್ತಿ ಮರ್ತುಂಡಾಂಡು. ಮರ್ತಿನ ಬೊಕ್ಕ ಇಂಚ ಬರ್ಪುಂಡು ತುಲೆ. ನನ್ನ ಒಂತೆ ಗೋದ್ದ ಪೊಡಿನು ನಮ ಪಾಡೊನೋಡು ತುಲೆ ಇಂಚ ನಡುಟ್ ಬರ್ಪುಂಡು. ನನಂದೇನು ಲಾಟುಂಡಾಂಡು ತುಲೆ ತೋಜ್ಪಾವೊಂದುಲ್ಲೆತ್ತಿ ನನಂದೇನು ನಮ ಲಾಟೊನೋಡು. ಲಾಟುನಾಗ ಮಸ್ತ್ ತೆಲ್ಪು ಲಾಟೊನ್ನ ಬೊರ್ಚಿ ಒಂತೆ ದಪ್ಪ ದಿಂಡಾಂಡು. ದಪ್ಪ ಬಣ್ಣ ಮಸ್ತ್ ದಪ್ಪಲತ್ತು ಮಸ್ತ್ ತೆಲ್ಪುಲತ್ತು ತುಲೆ ಇಂಚ ಲಾಟೊಂಡಾಂಡು. ಈತು ದಪ್ಪ ಇತ್ತಂಡಾಂಡು ನಡು ಮಸ್ತ್ ತೆಲ್ಪು ಮನ್ಪೊರ್ಚಿ. ಕಾವಲಿನ ಬೆಚ್ಚಾರೆ ದೀವೊಂದೆ ಐಕಿತ್ತೆ ಚಪಾತಿನು ಪಾಡೊಂದೆ. ಚಪಾತಿ ಒಂತೆ ಕಾಯಿನ ಬಕ್ಕ ಅವೆನು ಮಗತುದು ಪಾಡೊನೋಡು. ಚಪಾತಿನ ತಿರ್ಗದು ಪಾಡ್ನ ಬಕ್ಕ ಪಿರೊಂಜಿ ಸೈಡ್ಲ ಕಾಯರೆ ಬುಡೊನೋಡು. ಇತ್ತ ಒಂಜಿ ಸೈಡ್ಗ್ ಕಾಯ್ದಿನ ಸೈಡ್ ಉಂಡತ್ತೆ ಅಡೆಗ್ಯಾನಿ ಎಣ್ಣೆನು ಪೂಜೆ ಒಂದುಲ್ಲೆ. ಪಿರೊಂಜಿ ಸೈಡ್ಗ್ಲ ಎಣ್ಣೆನು ತಾಗ ಒಂದುಲ್ಲೆ. ನನ್ನ ಚಪಾತಿನು ತಿರ್ಗದು ನಮ ಕಾಯ್ತೊಂಡಾಂಡು. ಇತ್ತ ತುಲೆ ಯಾನ್ ಮೂಲು ತೋಜ್ಪಾವೊಂದುಲ್ಲೆ ಕಾಯಿನಂಚನೆ ಲೇಯರ್ ಮತ ಬುಡೊಂದುಂಡು. ಇತ್ತ ಚಪಾತಿನ ಕಾಯ್ತದಾತುಂಡು ಇಂಚನೆ ಒರಿದಿನ ಚಪಾತಿಲ್ನ ಕಾಯ್ತೊಂಡಾಂಡು. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.